ಹಾಯ್ ಗೈಸ್ ಮತ್ತೆ ಲಂಚೆಲ್ಲರು ಮತ್ತೆ ಸೌಖ್ಯ ಅಂತ ಎಂತದೆ అయితే ನಾನು ಪೇಟೆಗೆ ಹೋಗುದಿಲ್ಲೇ ನೈಟ್ 7:30 ಕರಿಂಡು ಅಂಚ ಅಕ್ಕಗೆ ಒಂಚೂರು ಗೊತ್ತಪ್ಪ ಲೇಟ್ ಹಾಕೊಂಡು ಬಂಡದು ಅಂಚ ಏನೊಂಚೂರು ದುಂಬು ವೀಡಿಯೋ ಮನ್ಪೆ ಅಲ್ಪ ಒಂಚೂರು ಕತ್ತಲೆ ಇತ್ತಾನೆ ಅಲ್ಪ ಒಂಚೂರು ಲೈಟ್ ಇಚ್ಚಾಂಡು ಅಂಚ ಇನಿ ಅಕ್ಕ ಬಂದಾಗ ಲೇಟ್ ಹಾಕೊಂಡು ಬಂಡಲು ಹೊರಮಾಟೆ ಹಾಕೊಂಡು ಬಂಡಲು ಜಾಲೆ ಪೋಡಿಗೆ ಬಂಡಲ್ಲ ಅಂಚ ಬರ್ರ ಬಂಡಲ್ಲ ಅಂಚ ಪೇಟೆಗೆ ಹೋಗುದಿಲ್ಲೇ ಮಸ್ತ್ ತಿನ್ನಾಡ್ತಕ್ಕ ಲಾಗ್ ಮಾಡ್ತಂದಿಲ್ಲೇ ಪಂಡ ಒಂಚೂರು ಬ್ಯುಸಿ ಇತ್ತೆ ಪಂಡ ಟಗ್ ಆಫ್ ವಾರ್ ಒಂದು ಇತ್ತು ಅದ ಕಾಂಪಿಟೇಷನ್ ಇತ್ತು ಈಗ ಪ್ರಾಕ್ಟೀಸ್ ಹೋದಿತ್ತೆ ಆಗಿದ್ದಕ್ಕ ಹಿಂಗೆ ಟೀ ಶರ್ಟ್ಗೆ ಮತ್ತು ಕಾಸ್ಕೊರ್ರಾಗ ಬಂಗ ಹಾಕೊಂಡು ಬಂದು ಏನು ಪಿರವತ್ತೆ ಪಂಡ ಪ್ರಾಕ್ಟೀಸಿಗೆ 5 ದಿನ ಪೋಯಿ ಆಜಿ 7ನೇ ದಿನ ಪೋಯಿಜಿ ಅಂಚ ಬುಕ್ಕತನಾಗ ಮ್ಯಾಚ್ ಪುರಾಂಡು ಯಾನು ಇಜ್ಜಿಂದ ಬಂಡೆ ಸೀನಿಯರ್ ಅನ್ನಟ ಅಂಚ ಮ್ಯಾಚ್ ಪುರಾತು ಒಂಚೂರು 2 ದಿನ ಕರಿದಾಯ್ಬೇಕು ಟೀ ಶರ್ಟ್ ಕೊಂತ ಕೊರೊಂದಿಲ್ಲರಿ ನನ್ನ ಟೀ ಶರ್ಟ್ ಏನು ತುಂಬಿ ಕೊಡ್ತಿತ್ತೆ ಶೂ ಸೈಜ್ ಹಿಡ್ದಕ್ಕೆ ಟೀ ಶರ್ಟ್ ಸೈಜ್ ಅಂತ ಈ ಕ್ಲಿಯರ್ ಇಜ್ಜ ಅಂದರೆ ಅಂಚ ಏನು ತುಂಬಿ ಕೊಡ್ತಿತ್ತೆ ಶೂ ಸೈಜ್ ಬುಕ್ಕ ಟೀ ಶರ್ಟ್ ಸೈಜ್ ಅಂತ ಬುಕ್ಕ ಏನು ಇಜ್ಜಿಂದ ಬಂಡದು ಇಜ್ಜಿಂದ ಅಂಡೆ ಅಂಚೆ ಸೀನಿಯರ್ ಬುಕ್ಕ ವಾಪಸ್ ಕೇಂಡೆ ಏನು ಬುಡ್ಚಿಂದ ಬಂದಿತ್ತೆ ಬುಕ್ಕ ಏನಿತ್ತೆ ಕಾಸು ಕೊರಡತ್ತೆ ಇಂಚು ಕೊರ್ಪನ ಅಂಚೆ ಬಂಡೆ ಮಾತಾಡ್ತಾನಾಗ ನಿನ್ನ ಕಾಸು ಏನು ಕೊರ್ಪೆ ಅಂಚೆ ಅಂಡೇರು ಅಕ್ಲಿಗೆ ತಂಚ ಬಂಡಲ ನಮ್ಗೆ ಸರಿಯಿಂದ ಆಪುಚ್ಚದ ಅಂಚ ಬ್ಲಾಗ್ ಮಲ್ಪರಾಗ ಆಜಿ ಇರ್ತಕ್ಕ ಒಂಚೂರು ಬ್ಯುಸಿ ಇತ್ತೆ ಒಂಚೂರು ಫೇಸ್ ಕರೆಕ್ಟ್ ಬರೋದು ಇಪ್ಪು ಅಂತ ಹಾಕೊಂಡು ಒಂಚೂರು ಬೊಳ್ಳಕ್ಕುಂಟು ಮುಲ್ಪ ಅಂಚ ಎಂಕ್ಲ ಉಲಾಯಿ ರೋಡ್ ಅದು ಲೈಟ್ ಪಾಡ್ದಿದ್ದೀರಿ ಅಂಚ ಕತ್ತಲೆ ತೋಜು ಬುಕ್ಕದ ಬಣ್ಣ ಅಂಚ ಅದು ಇಂಕ ವೀಡಿಯೋ ಮತ್ತು ಮಂತರಾಗ ಆಜಿ ಲಾಗ್ ಮತ್ತು ಬುಕ್ಕ ಕ್ಲಾಸಸ್ ಇತ್ತಂದ್ರೆ ಅಂಚ ನಾನು ವಾಪಸ್ ಶುರು ಹಾಕೊಂಡು ಈವೆಂಟ್ಸ್ ಕಾಲೇಜ್ ಡೇ ಮತ್ತು ಇತ್ತಾನೆ ನಾನು ನೆಕ್ಸ್ಟ್ ಕಂಟಿನ್ಯೂ ಲಾಗ್ ಮಾಡ್ತಂದಿಪ್ಪೆ ನಾನು ಮರೆಯಲ್ಲ ಆತೊಂದು ಇಪ್ಪುಜಿ ಅದ ಕಂಟೆಂಟ್ ಎಲ್ಲ ತಿಕ್ಕುಜಿ ಬುಕ್ಕ ಇಲ್ಲದೆಲ್ಲ ಏತುಕ್ಲು ಒಂದು ಪಾತೇರು ಮತ್ತು ಔಟ್ಸೈಡ್ ಪೂರ ಪೋಂಡು ಜಾಲಿ ಪುಂಡು ಅಂಚ ಏನಿತ್ತೆ ಪೇಟೆಗೆ ರೀಚ್ ಆದತ್ತೆ ಅಂಚ ಹೊರಗಡೆ ಪೋದು ಬುಕ್ಕಲ್ಲದನ ಇತ್ತನ ವೀಡಿಯೋ ಮದ್ಬೆ ಓಕೆನಾ ಒಂದು ಇನಿ ಸ್ಯಾಟರ್ಡೆ ಅಂಚ ಎಲ್ಲ ಲಾಗ್ ಕಂಟಿನ್ಯೂ ಅವೆಲ್ಲ ಚಾನ್ಸಸ್ ಉಂಡು ಪಂಡ ಇನಿ ಆತದೆಲ್ಲ ಕಂಟೆಂಟ್ ಇಜ್ಜನ ಅವನಿಗೆ ಲೈಟ್ ಹಾಕೊಂಡು ಅಂಚ ಸುರು ಬೆಂಕು ಮಸ್ತ್ ನಾಚಿಗೆ ಅಂದಿತ್ತನು ಪಂಡ ರೋಡ್ ಡೋಡ್ತಿಯ ಬೋನಾಗ ಪಾತಿರಾಗ ಮತ್ತು ಇತ್ತೆಂಚೂರು ಪನ್ನಡು ದಾಲ ಬೊಂಡ ಪನ್ನಡು ಅಂಚ ಎಂತೊಂದೆ ಅಂಚ ಇತ್ತೆ ಹೆಂಗೆ ಹಾತದೆಲ್ಲ ಒಂದು ಒಂಥರ ಆಪುಜಿ ಪಂಡ ಸ್ಟಾರ್ಟಿಂಗ್ ಮತ್ತು ಹೆಂಗೆ ಮಸ್ತ್ ಒಂಥರ ಹೊಂದಿತ್ತನು ಶೀ ಮಾತೆಲ್ಲ ತುಪ್ಪಿರಂಚಂಚ ಹೊಂದಿತ್ತನು ಇತ್ತೆ ಅದಕ್ಕೆ ಯಾರಂದ ಆಪುಜಿ ಪಂಡ ಅಭ್ಯಾಸ ಅದು ಹೋತನು ಅಂಚ ಬಟ್ ಸುರುಗು ಎತ್ತು ನರಕ್ಕ ಹಾಕೊಂಡು ಪಂಡ ದೇವ್ರೇ ಅಂಚ ಇನಿ ಸ್ಯಾಟರ್ಡೆ ಅಂಚ ಮಸ್ತ್ ರಶ್ ಉಂಟು ಜನಕ್ಲಂತ ತೂದು ಅಂತಲೇ ಬಂದು ಅದು ಮರಳು ಶುರು ಆತ ನಿಂಬಲ್ಲಿ ಒಟ್ಟಿ ಮೊಬೈಲ್ ತುದ್ದು ಪಾತಿರೋದಿಲ್ಲ ಒಂದು ಎನ್ನುವೇರು ನೆನಪೇರು ಎನ್ನುವೇರು ನೆನಪು ಅನ್ಕೋಜಿ ಬಟ್ ಅವು ವೀಡಿಯೋ ಬಂದ ಹೆಂಗೆ ಆಟೋಮೆಟಿಕ್ ಅದು ಬರ್ಕೊಂಡು ನನ್ನ ಒಂಚೂರುಂಡು ನಡಬೇರೆ ಕ್ಯಾನ್ ರೀಚ್ ಅಲ್ಪ ತಿಕ್ಕುವೆ ಗೈಸ್ ಇತ್ತೆ 9 ಗಂಟೆ ಆಂಡ್ ಅಲ್ಲಿ ವೀಡಿಯೋ ಮನ್ ಕೊಡ್ಚಿ ಬಂಡಲ್ಲ ಅಕ್ಕ ಅಂಚೆ ನಾನು ವೀಡಿಯೋ ಮಂತುಜಿ ಇತ್ತೆ ಎಂಕ್ಲ ಇಲ್ಲಾಗ ಬಂದಿಲ್ಲ ಆ ಕಡೆ ಬಂತದೆ ಅದನ್ನು ಎತ್ತುಕೊಡು ಈ ಜನ ಬರ್ತೀವಿ ಬಂದು ಆಯ್ತಾ ಅಲ್ಲಿಗೆ ನಾಚಿಗೆ ಒಂದೊಂದು ಲಾಗ್ ಮಲ್ತ ಇಪ್ಪನೇ ಯಾನು ನಾಚಿಗೆ ಹಬ್ಬನ ಅಲ್ಲಿಗೆ ಲಾಗ್ ಮಲ್ಪನೇ ಯಾನು ನಾಚಿಗೆ ಹಬ್ಬನ ನಿಂತ್ಕೊಂಡು ನನ್ನ ಅಲ್ಲಿ ಉಲ್ಲ ಐತಲ್ಲು ಕೇನ್ ತರ್ಪೆ ನೂಡಲ್ಸ್ ಇದೆಯಾ ಖಾಲಿ ಒಂಜಿ ಶಾಪ್ ಹೋದು ನೂಡಲ್ಸ್ ಉಂಟು ಅದಕ್ಕೆ ಅವಳೈತೆ ಒರ್ಮಾಡ್ತಿತ್ತು ವನಸದ ಪುರ್ತು ಒರ್ಮಾಡ್ಲಿಕ್ಕೆ ಏನಾಗ ಇದಕ್ಕೆ ಏನಾಗ ಆಗ್ಲಿ ಇಜ್ಜಿ ಬಂಡಿ ನೂಡಲ್ಸ್ ಬೇಕಾ
ಬನ್ನಿ. ರೋಡ್ ದಾದಾ ಚಾಟ್ ಸೆಂಟರ್ ನಾಡೊಂದು ಹೋಂದುಲ್ಲ ಬುಕ್ಕದ ದಾಂಡ ಐತೆ ಅವ್ರ ಮಂಟಿಗೆ ಓಲು ಓಪನ್ ಇಪ್ಪುಂಡು ಗೊತ್ತಜಿ ಓಪನ್ ಇತ್ತಂದ ಪುಣ್ಯ ಜನ ಎಲ್ಲ ಮೆನಿಸಿ ನೋಡತಿ ಅಂಚ ನಾನು ತಿನ್ಯಾರಂದೆ ಬರ್ತನ ವನಸ್ ಮಾತ್ರ ಅಂತ ಒಂದ್ಲೇ ಸ್ವಲ್ಪ ತುಲಿ ತೀರ್ಥಗಳು ಒಂದು ವನಸ್ ಅಲ್ಲ ಅಡಿಗೆ ಪುರ ಅಂತ ಒಂದು ನೀ ನೈಟ್ ಒಂಜಿ ಮುರನಿಲ ಎಂಕ್ಲ ಬೇಟೆ ಬತ್ತಿತ್ತು ಅಪ್ಪಗಲ ಎಂಕ್ ಲಾಗ್ ಮಲ್ಪರ ಗಾಯ್ಜಿ ಅಪ್ಪಗ ಮೆಗಿತ್ತೆ ಅಂಚ ನೈಟ್ ಬತ್ತನ ಅಪ್ಪಗಲ ಮಲ್ಪರ ಗಾಯ್ಜಿ ಅಂಚ ನೀ ಮನ್ಪೊಡಿ ಪಂಡದು ಲಾಗ್ ಮಲ್ತನ ಓಂಡು ಓರ್ಲೆಕ್ಕಿದು ಒಜ್ಜಿ ಬಾ ಕೈ വെച്ചൊന്ന് നീക്ക് മൊബൈൽ ഇഞ്ച പത്ത് ಅಂದು ಅಲ್ಪ ಆತ್ಲಿಕ್ಕಂದು ಅಲ್ಲ ರೈಸ್ ಓಪನ್ ಉಂಡು ಅಲ್ಲೂ ಜನಲೊಳ್ಳಿರು ಪುಂಜುರ್ಲಿರು ನಾಳೆ ಜನ ಒಂಜಿ ಚಾಟ್ ಸೆಂಟರ್ ಓಪನ್ ಉಂಡು ತುಗ ಕೊರಪೆರಿಜ್ಜರ ಅಂದರೆ ತುಚ್ಚಿತು ನೂಡಲ್ಸ್ ಅಂತ ಉಂಡುಗೆ ನೂಡಲ್ಸ್ ಉಂಡುಗೆ ಗೋಬಿ ರೈಸ್ ಫ್ರೈಡ್ ರೈಸ್ ಉಂಟಾ 80 ನೂಡಲ್ಸ್ ಫ್ರೈಡ್ ರೈಸಿಗೆ ಹಾಂ 2 ಪ್ಲೇಟ್ ಇಂಕ್ಲ ಐತೆ ಫ್ರೈಡ್ ರೈಸ್ ಬೆತ್ತೊಂದು ಜಿ ಅಂಟ ಬರಡೆ ಮತ್ತು ಜೋರು ಬಾಧ್ಯ ರುಚಿದೆ ಐತೆ ಒಂದು ಜನ ಬೇಕು ಚೂರ್ನೆಲ್ಲ ಕತ್ರ ಸುಮಾರು ಕೊಟ್ಕೊಂಡು ಹೋಗಿ ಮೊರನ್ನ ಅವತ್ತಿತ್ತು ಮೊರನ್ನ ಹೆಂಗೆ ಇಟ್ಟಿದ್ದು ಗೊತ್ತಲ್ಲ ನೈನ್ಟಿಗೆ ನನ್ನ ಹಾಂ ಖಾರ ಪಟ್ಟಿ ಏನಕ್ಕೆ ಆಮೇಲೆ ಓಡಾಡ್ಬೇಕು ಇತ್ತೆ ಗಣೇಶನಿಗೆ ಮೇಘದನಪ್ಪ
मस्त लेट होतं 5 निमिष काय राईस पत्ता तीन वेज फ्राइड राइस 50 ಗೆ awaklah na gari baru undi pun apa tuh noodles ಆಗ್ತದಾ ಲೈತಾ ಎಂದಾಯ್ತಣ್ಣ ಲೈತಣ್ಣ ನೂಡಲ್ಸ್ ಆಗ್ತದಾ ಅಣ್ಣ ಅದೆಲ್ಲ ಆಗ್ತೈತಾ ಹಾಂ ಅದೆಲ್ಲ ಆಗ್ತೈತೆ ಇಲ್ಲ ಸುಮಾರು ನಾನು ಚಿಕನ್ ಕೊಡ್ತದ ಹಾಂ ಹೋಗೋದು ಸಾಸ್ ಬಿಟ್ಟು ಸಾಸಿಗೆ ini naik boneka mas tadi gimana ya ada nomor nama di kalian ada dia ada di dia Nanti kemarin ya? Nanti kemarin. Video pada menjadi. Hah? Itu masih dikucil. Tahu tak beli? Ini apa? Itu mana jadi? Nah, nanti nanti kita makan dulu. Ada di merah tadi. Ini dia. Kali berapa? Sebelas meter kan? Kita mereka sastra mereka kan? Bukan. Jadi pasang sih lagi. Jadi pasang kan kita sastra. Nasi berapa? Ah, ini kan? Kau tu banyak juga belum? Mana? Mana dah mungkin dah baru. Antara dapat ni. Ni berapa? Sama aku kita tahu ini sama tu beri. Aja. Tidak mana mana ni. Dia akan pandang je. Timpas slow kita ni. Jangan jaga. Okey. Dia akan mau point ni. Mati dah. Puasa juga.
ಹಿಂದೆ ದಾಂಡ್ ಎಂಗ್ಲ ತಿಲ್ಲಾಗ ಇದಾಡ್ಯ ನನ್ನ ಮಲ್ಪ ಅಲ್ಲಲ್ಲಲ್ಲಿ ಕತ್ತಲೆ ಇಕ್ಕೊಂಡು ಅಂಚೆ ನಾನು ಇಲ್ಲಾಡ್ಬೋದು ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ ಕೈ ಸಂಕ್ಲೈತ 9:15 ಎತ್ತಿಯ ಅಂಚೆ ಅಲ್ಲ ತಿಂದದ್ದು ಮತ್ತು ಬನ್ನಾಗ ಲೇಟ್ ಅಂಡು ನಡ್ತೊಂದಾರ 10 ನಿಮಿಷ ಕೊಡು ಅಂಚ ತಿಂದದ್ದು ಮತ್ತು ಅನ್ನಾಗ 15 ನಿಮಿಷ ಅಂಡು ಅಂಚ 9:15 ಎತ್ತಿ 9 ಗಂಟೆ ಬಿಡ್ತೀರಿ 9:15 ಎತ್ತಿಯ ಅಂಚ ನಾನು ಮನಸ್ಸು ಮಂತರ ಗಿಜ್ಜಿ ಬಂಜಿ ಫುಲ್ ಆತಂಡು ಅಂಚ ಏಕಟ್ಟೆ ಏನು ಫೋನಾಗ ಕುಕ್ಕಿಂದು ಪೋಯ್ನ ಹಿಡ್ದು ಕಲ್ಲು ಅಂಗಡಿ ತಗಲಿ ತುಕ್ಕುಡಿ ಮತ್ತು ದೆತ್ತು ಕರಿಯರು ಅಂಚ ಬುಕ್ಕ ಫ್ರೈಡ್ ರೈಸ್ ಇಂದೆ ಬಂಜಿ ಫುಲ್ ಆದಂಡು ನನ್ನ ಎಲೆ ಬೊಳ್ಪುಗಿ ಅಂಚ ಓಕೆ ಗೈಸ್ ಇನ್ನಿತ ವೀಡಿಯೋನ ಇಟ್ಟಿಗೆ ಏನು ಬಂತದಲ್ಲೇ ವೀಡಿಯೋ ಇಷ್ಟ ಆದಿತ್ತು ಓಕೆ ಗೈಸ್ ಇನ್ನಿತ ವೀಡಿಯೋನು ಇಟ್ಟಿಗೆ ಏನು ಬಂತದಲ್ಲೇ ವೀಡಿಯೋ ಇಷ್ಟ ಆದಿತ್ತು ಒಂಚೂರು ಲೈಕ್ ಮಾಡ್ಕೊಳ್ಳಿ ಓಕೆ ಟೇಕ್ ಕೇರ್ ಬಾಯ್